ನಮಸ್ಕಾರ. ಮಾತ್ರೆಗಳ ಸೋಲ್ಮೇಲು ಯಾನು ಸುಧಾಕರ್ ಬನ್ನಂಜೆ ಎನ್ನ ಸಿನಿಮಾ ಗಂಟು ಕಲ್ವೇರ್ ಮುಂದೆ ಮೇ 23ನೇ ತಾರೀಕಿಗೆ ರಾಜ್ಯಾದ್ಯಂತ ಬಿಡುಗಡೆ ಆವೊಂದು ಮುಖ್ಯವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆಡು ಅಲ್ಪ ಆಯಿ ಬಕ್ಕ ಬೊಂಬಾಯಿ ಬಕ್ಕ ವಿದೇಶೋಡು ಬಿಡುಗಡೆ ಮಲ್ಪನಂಚಿನ ಒಂಜಿ ಆಲೋಚನೆ ಎಂಕ್ಲು ಮಲ್ತೊಂದಿಲ್ಲ. ಗಂಟು ಕಲ್ವೇರ ಪಂಡ ಒಂಜಿ ಪಕ್ಕಾ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಸಿನಿಮಾ. ಈ ಸಿನಿಮಾಡು ತುಳುನಾಡದ ಬಾರಿ ಮಲ್ಲ ಪುದರ್ಪೋಯಿನ ಕಲಾವಿದರಾಯನ ನವೀನ್ ಡಿ ಪಡೀಲ್, ಅರವಿಂದ ಬೋಳಾರ್, ಭೋಜರಾಜ್ ವಾಮಂಜೂರು, ಉಮೇಶ್ ಮಿಜಾರು, ಸುಂದರ್ ರೈ ಮಂದಾರ, ಸಂದೀಪ್ ಶೆಟ್ಟಿ ಮಾಣಿಬಿಟ್ಟು, ರವಿ ಸುರತ್ಕಲ್, ಆರ್ಯನ್ ಶೆಟ್ಟಿ, ಸ್ಮಿತಾ ಸುವರ್ಣ, ಗಿರೀಶ್ ಶೆಟ್ಟಿ ಕಟೀಲು, ನಾಗೇಶ್ ಶೆಟ್ಟಿ ಮೂಡುಬಿದ್ರೆ, ಕ್ಲಾಡಿ ಡಿಲಿಮಾ, ಸುಧೀರ್ ಕೊಠಾರಿ, ವಸಂತ ಮುನಿಯಾಲ್ ಇಂಚ ಪುದರ್ಪೋಯಿನ ಮಲ್ಲಮಲ್ಲ ಕಲಾವಿದರನಕುಲು ನೆಟ್ಟು ಮುಖ್ಯ ಪಾತ್ರಡು ಉಲ್ಲೇರು. ಅವತ್ತಂದೆ ತುಳು ನಾಟಕ ರಂಗೋಡು ಮಸ್ತ್ ಪುದರ್ ಮಲ್ತಿನಂಚಿನ ಜೀವನ್ ಉಳ್ಳಾಳ್, ಐಡ್ಬಕ್ಕ ಕೊಪ್ಪಳ, ಮಂಗೇಶ್ ಭಟ್ ವಿಟ್ಲ, ಚೇತಕ್ ಪೂಜಾರಿ, ಮೊಗಲ್ನ ಒಟ್ಟುಡು ಶೈಲೇಶ್ ಬಕ ಪ್ರಭಾವ ಹೆಗಡೆ ಬಕ ಅಥರ್ವ ಪ್ರಕಾಶ್, ಪ್ರಣವ್ ಹೆಗಡೆ ಬಕ ಶ್ರೀಕಾಂತ್ ರೈ ಇಂಚ ಸುಮಾರು ಮಲ್ಲ ಮಲ್ಲ ಕಲಾವಿದರನಗುಲು ನೆಟ್ಟು ಅಭಿನಯಿಸುವಂಥದ್ದು. ತುಳು ಚಿತ್ರರಂಗದ ಒಂಜಿ ಶೋಲೆ ಪಂಡ ತಪ್ಪ ಒಂದು ಮುಟ್ಟ 240 ಹೆಚ್ಚಿಗೆ ಕಲಾವಿದರು ಈ ಸಿನಿಮಾದ ಅಭಿನಯ ಮಲ್ತೇರು. ಈ ಸಿನಿಮಾಗೂ ವಿ ಮನೋಹರ್ ಸಂಗೀತ ಕೊಡ್ತೇರು. ಅವೇ ರೀತಿಡು ತಮ್ಮ ಲಕ್ಷ್ಮಣ್ ಕಲಾ ನಿರ್ದೇಶನ ಮಲ್ದೇರು, ಕೆ ಗಿರೀಶ್ ಕುಮಾರ್ ನೆತ ಸಂಕಲನ ಮಲ್ದೇರು, ಬಕ್ಕ ಶಂಕರ್ ಬಕ್ಕ ರವಿ ಕಿಶೋರ್ ನೆತ ಛಾಯಾಗ್ರಹಣ ಮಲ್ದೇರು. ಎನ್ನ ಒಟ್ಟುಡು ಸಹ ನಿರ್ದೇಶಕರಾದ ಪ್ರಶಾಂತ್ ಎಳ್ಳಂಪಳ್ಳಿ, ರಾಮದಾಸ್ ಸಸಿತ್ಲು ಬಕ್ಕ ಕ್ರಿಯೇಟಿವ್ ಹೆಡ್ ಆದ ಪ್ರೇರಣ್ ಬನ್ನಂಜೆ ಬಕ್ಕ ಪ್ರಾರ್ಥನ್ ಬನ್ನಂಜೆ, ಮಮತಾ ಬನ್ನಂಜೆ ಮುಗುಲ್ ಕೆಲಸ ಮಾಡಿದ್ರು. ಎಂಕ ಆರ್ಥಿಕವಾದ ರಾಜಾರಾಮ್ ಶೆಟ್ಟಿ ಉಪ್ಪಳ ಬಕ್ಕ ಗಿರೀಶ್ ಪೂಜಾರಿ, ಸುಮಾ ಭದ್ರಾವತಿ, ರಾಜೇಶ್ ಬಕ್ಕ ಮಮತಾ ಎಸ್ ಬನ್ನಂಜೆ ಮುಗ್ಲು ಮಾತ ಈ ಸಿನಿಮಾಗೂ ಎಂಕ್ ಸಹ ನಿರ್ಮಾಪಕರ ನೆಲೆಟ್ಟು ಸಹಾಯ ಮಲ್ದೇರು. ಮುಟ್ಟ 1 ಕೋಟಿದಾತು ಇದ ಮುಟ್ಟ ಎಂಕಲ್ನ ಲೆಕ್ಕ ಪತ್ರ ತೋಜೊಂದುಂಡು. ನನ್ನ ಬಿಡುಗಡೆ ಆಯ್ಬಕ್ಕ ತುಳುನಾಡದ ಜನಕುಲು ವಾ ರೀತಿಯ ಸಹಕಾರ ಕೊರ್ಪೇರ ಪಂಡು ತೂಗೋಡು ಆಣ ಎಂಕೊಂಜಿ ವಿಶ್ವಾಸ ಉಂಡು. ತುಳು ನಾಟಕ ರಂಗ ಏನು ನಮ್ಮ ದಕ್ಷಿಣ ಕನ್ನಡ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಯಾನೇ ಬರೀತಿನಂಚಿನ 24 ತುಳು ನಾಟಕ ಜನಕುಲು ಮೆಚ್ಚಿದೇರು. ಅಂಚನೆ ಯಾನು ಮಸ್ತ್ ತುಳು ಸಿನಿಮಾಗಳ ಸಂಭಾಷಣೆ ಬರುತ್ತೆ. ತುಡರ್ ಪಂಪಿನ ಒಂಜಿ ತುಳು ಸಂಭಾಷಣೆ ಫಸ್ಟ್ ಬರೀನಿ ಯಾನು ಅವೆಡ್ದು ಬೊಕ್ಕ ಬದಿ ಪಂಪಿನ ಸಿನಿಮಾಗೂ ಅವೆಡ್ ಬೊಕ್ಕ ದೇವೇರು ಪಂಪಿನ ಒಂಜಿ ಸಿನಿಮಾ ಯಾನೇ ತಯಾರು ಮಲ್ತಿತ್ತೆ, ನಿರ್ದೇಶಕ ಅದು ಕೆಲಸ ಮಲ್ತಿತ್ತೆ. ಐಕ್ ವಚನ್ ಶೆಟ್ಟಿ ಬೊಕ್ಕ ವೇದಾವತಿ ಶೆಟ್ಟಿ ಸಹಕಾರ ಕುರಿತಿತ್ತಿರ ನಿರ್ಮಾಪಕರಾತು. ಸ್ಟೋರಿ ಬಂದು ಸರ್ ಗಂಟು ಪಂಡ್ ಲಾಸ್ಟ್ ಪಂಪೆ ಬರ್ಪೆ ಪಂಡದು ಅವೆಡ್ದು ಬೊಕ್ಕ ಯಾನು ಕೋಟಿ ಚೆನ್ನಯ್ಯ ರಡ್ನೇ ಸಲಬತ್ತಿನೈಕ ಸಂಭಾಷಣೆ ಪದ್ಯ ಬರೆಯ ಪೂಜ್ಯ ಗುರುಕುಲಯನ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಪಿಕ್ಚರ್ಗೆ ಕನ್ನಡ ಬಕ್ಕ ತುಳುಟು ಐಕ ಸಂಭಾಷಣೆ ಪದ್ಯಲು ಬರೆಯ ಅಂಚ ಸುಮಾರು ಸಿನಿಮಾಗಳಿಗೆ ಮಲ್ತೆ ಇತ್ತ ಏನು ಗಂಟು ಕಲ್ವೇರಿಗೆ ಬೈತು. ಈ ಗಂಟು ಕಲ್ವೇರು ಪಣ್ಣಾಗ ಗಂಟದ ನಂಟು ಪಂಡ್ರೆ ಸಾಧ್ಯಜಿ. ಗಂಟು ಪಣ್ಣಾಗ ಖಾಲಿ ಪನವು ಮಾತ್ರ ಲತ್ತು ನಮ್ಮಡೊಪ್ಪನ ವಿದ್ಯೆದ ಗಂಟು ಪೆರೆಯವು, ಬುದ್ಧಿದ ಗಂಟು ಪೆರೆಯವು, ಎಡ್ಡೆ ನಡವಳಿಕೆದ ಗಂಟು ಪೆರೆಯವು ಅವೇನು ಕಣ್ಣೊಂದ್ರೆ ಬರ್ಪಿನಂಚಿನ ಜನಕ್ಕೂ ದುಂಬುದ ಕಾಲಡು ನಮ್ಮ ಅವಿಭಕ್ತ ಕುಟುಂಬಡು ಮಾತೆರಲ ಒಟ್ಟಾದ ಬದುಕೊಂದುಪ್ಪನಾಗ ವಾ ರೀತಿಯ ಸುಖ ತೆಕ್ಕೊಂದಿತ್ತು. ಇತ್ತೆ ಮದಿಮೆಯ ಸಾಸಗ ಇಲ್ಲಲು ಬದಲಾವೊಂದೇ ಪೋಪುನು, ಇಲ್ಲಲು ಹೆಚ್ಚ ಒಂದು ಪೋಪುನು ನೆತ್ತ ಸಮಸ್ಯೆಲು ದಾದ ಅವೆಡ್ದು ಬೊಕ್ಕ ಇತ ನಮ್ಮ ತೂಪ ಇತ್ತ ಪೆತ್ತದ ಪೇರು
ಕಂಜಿಗೆ ಬಂಜಿ ನಿಲ್ಕೆ ಕೊರಡು ಅವಿಡದ ಬಕ್ಕ ನಮ್ಮ ಪರಡು ಆಡ ಇತ್ತೆ ಕಂಜಿಗೆ ಕಮ್ಮಿ ಕೊರತು ನಮ್ಮನೆ ಜಾಸ್ತಿ ಬರೋದಿಲ್ಲ ನಮ್ಮ ಕಂಜಿದ ಆ ಒಂಜಿ ಪೇರನ್ನು ಕಂಡು ನಗುಲ್ ನಮ್ಮಲ್ಲ ಕಲ್ವೇರೆ ಮಲ್ಲ ಮೀನು ಸಮುದ್ರೋಡು ಎಲ್ಲೆ ಮೀನು ನುಂಗಿದೆ ಬದುಕು ತಿಗನು ನಿಜವಾದ ತಿನ್ನೋಡು ಆಯ್ನ ಜನಕುಲ್ ಬ್ಯಾತೆ ಆಡ ನಮ್ಮ ತಿನ್ನೋದಿಲ್ಲ ಅಂಚ ಪ್ರತಿ ಒರಿಂಜಿ ಜೀವನೊಡ್ಲ ಕುಡೋರಿಯನ್ನು ಶೋಷಣೆ ಮಲ್ತದೇ ಬದುಕೊಂದು ಉಪ್ಪುನಂಚಿನ ಒಂಜಿ ಕತೆ ನೆಟ್ಟು ಬರೋದು ನೆಟ್ಟು ಕಾಮಿಡಿನೇ ಯಾನ ಮುಖಾಂತರ ಮುಂದಿನ ಪಣೋದಿಲ್ಲ ದಗಿನಾಗ ಆ ಕಾಮಿಡಿದ ಮುಖಾಂತರ ಸತ್ಯದ ಅನಾವರಣ ಮಲ್ತೊಂದುಲ್ಲ ಇತ್ತೆ ಬೆಂಗಳೂರು ಮೂಜಿನಾಲ್ ಪ್ರೀಮಿಯರ್ ಶೋ ಆಂಡ್ ಸಿನಿಮಾ ತೂಯಿನಗುಲು ಮಾತಿರಲ ಮುಂದಿನ ಮಸ್ತ್ ಪುಗರ್ದೇರು ಒಂಜಿ ಎಡ್ಡೆ ಸಿನಿಮಾ ಮಲ್ತ ಬೆಂಗಳೂರು ಎಂಕುಲು ಪ್ರೀಮಿಯರ್ ಶೋ ಮಲ್ತ ಮೂಜಿ ಶೋ ಒಂದು ಮಲ್ತಿತ್ತ ಮೂಜಿ ಶೋ ಟು ಬೋಡಾಯನಂತ ಜನಕುಲು ತೂದು ಖುಷಿ ಪಡೆದು ಕುಡೊಂಜಿ ಶೋ ಮಲ್ಪಡಾಡು 4 ಶೋ ಮಲ್ತ ಮಲ್ತಿನ ಸಿನಿಮಾ ತೂಯಿನಂಚಿನ ಪೂರ ಜನಕುಲ್ಲ ಒಂಜಿ ಎಡ್ಡೆ ಸಿನಿಮಾ ಕಾಮಿಡಿ ರಡ್ಡೆ 4 ಗಂಟೆ ತೆಲ್ತು ಸಾಕಾಂಡು ನಿಗಲ ಕಲಾವಿದರನ್ನ ಅಭಿನಯ ಅಂತೂ ಸೂಪರ್ ಉಂಡು ಪದ್ಯೋಲು ಎಡ್ಡೆ ಉಂಡು ಫೈಟಿಂಗ್ ಸೀನ್ ಎಡ್ಡೆ ಉಂಡು ಬೊಕ್ಕ ಎಡ್ಡೆ ನೀತಿ ಉಂಡು ಅಂಚ ಪಂಡು ಮಾತೆರ್ಲ ಪುಗರೊಂದುಲ್ಲೇರು ಅಂಚ ಅದು ನಮ್ಮ ತುಳುನಾಡದ ಜನಕುಲ್ಲ ನೆಕ್ ಬೆಂಬಲ ಕೊರ್ಪೇರು ಮಣಪಿನ ಅಂಚಿನ ಸಂಪೂರ್ಣ ವಿಶ್ವಾಸ ಎಂಕುಂಡು ಅಂಚದು ಯಾನ ತುಳುನಾಡದ ಜನಕುಲೆಡ ಈ ಮುಖಾಂತರ ನಿಗಳ ನಟೊಂದುಲ್ಲೆ ಎಂಕಲ ಗಂಟು ಕಲ್ವೆರೆ ಸಿನಿಮಾ ಮೇ 23ನೇ ತಾರೀಕು ಬರ್ಪುಂಡು ಮಾತೆರ್ಲ ತೂದು ಎಂಕಲಿಗೆ ಸಾಕಾರ ಮಲ್ಪೋಡು ಈ ಸಿನಿಮಾನು ಗೆಂದೋಡು ಪಂದು ಕೈ ಜೋಡಿಸೋದು ನಿಗಳ ನಟೊಂದುಲ್ಲೆ ನಮಸ್ಕಾರ.